ಕನ್ಸ್ಯೂಮರ್ ಫೇರ್ ಕನ್ಸ್ಯೂಮರ್ ಫೇರ್ ಬೈದ ಅಂಚನೆ ಅಕ್ವಾಟಿಕ್ ಅಂಚಿನ ಅಕ್ವಾಟಿಕ್ ಟನಲ್ ಅದ ಅಕ್ವಾಟಿಕ್ ಟನಲ್ ಉಂಡಿಗೆ ಸೊ ಮೇನ್ ಅಟ್ರಾಕ್ಷನ್ ದಾದನ್ ತೂಕ ಸೊ ಉಲೈ ಪೋತುಕ ಅಂಚುಂಡು ಪೂರ view monthly okay so Arman ಒಟ್ಟಿಗೆ ಯಾರು ಇಷ್ಟ ಬೈದು ಅಣ್ಣ ನಮಗೆ ಸೊ ಒಟ್ಟಿಗೆ ಬಂದಿಲ್ಲ ತೂಕ ಚಲೋ बोलो ले भाई चिन्ना ಆಯ್ತು ಟಿಕೆಟ್ ಬರ್ಚಾ ಇದು ಹಾಂ 100 ದಾಲ ಡಿಸ್ಕೌಂಟ್ ಕೊಡ್ತೀರಿ 100 ರುಪೀಸ್ ಜೋಕ್ಲಾಗ್ಲ ಮೂಜಿ ವರ್ಷದ ಮಿತ್ತ ಟಿಕೆಟ್ ಉಂಡು ಸೊ ಫುಲ್ ಟಿಕೆಟ್ ಸೊ 100 ನಾಲ್ಕು ಜನಕ್ಕೆ ನಾಲ್ಕು ಉಂಡು ಹ್ಞೂ ಸೆಲ್ಫಿ ಬರೋದು ಐಫೋನ್ ಶೋಕ್ ಉಂಡು 4 ಗಂಟೆಗೆ ಓಪನ್ ಆಗ್ಬೋದು 9 ಗಂಟೆ ಮುಟ್ಟ ಉಂಡು tunnel main attraction so tunnel ಅಂಜು ಬಾಬು ಬಲ್ಲಿಪೋಚಿ ಸರ್ ಎಷ್ಟು ದಿನ ಇದೆ ಎಷ್ಟು ದಿನ ಇದೆ ಕಿತ್ನೆ ದಿನ 2 months A B tunnel B so ರಡ್ಡು ತಿಂಗಳುಂಡಿಗೆ ಶೋಕುಂಡು ಲೈ ಕೂಲ್ ಉಂಡು ಫಸ್ಟ್ಗೆ ಪ್ಯಾರೆಟ್ ಫಿಶ್ ಹೌದಾ ಸೊ ಪ್ಯಾರೆಟ್ ಫಿಶ್ ಫಸ್ಟ್ಗೆ really sucker get parrot fish so ಮಸ್ತ್ ಅಕ್ವೇರಿಯಮ್ಸ್ ಉಂಡು ಚಿನ್ನ ಮೆಲ್ಲನೆ ಪೋಲೆ ಸೊ ಮೀನು ಶೋಕ್ ಶೋಕ್ ಉಂಡು ಕಲೆಕ್ಷನ್ ಬೋರ್ಡ್ ಉಂಡು ಸ್ನೋ ಸ್ಯಾಂಡ್ ಅಂದ್ಯಾ ಸ್ಯಾಂಡ್ ಎಲ್ಲೆಲ್ಲಿ ಉಂಡದ how ಮೀನು ಹ್ಞೂ ಮಸ್ತ್ ಬಾರ್ದಿತ್ತೀರಿಯಾ ಸೊಲೈ ಕೂಲ್ ಉಂಡು ಮಸ್ತ್ ಮಿಲ್ಕಿ ಕೋಯಿ ಆಶೆ ಮುಟ್ಟಾಜಿ ಮಿಲ್ಕಿ ಕೋಯಿ ಕಲೆಕ್ಷನ್ ಬುಲ ಕೋಯಿಡು ಮಿಲ್ಕಿ ಕೋಯಿ ಎಂಚಿನ sucker cat sucker cat milky koi ಪೂರ ಉಂಡು ಸೊ ನಟನ್ ಸಕ್ಕರ್ ಕ್ಯಾಟ್ ಉಂಡು ಮಿಲ್ಕಿ ಕೋಯಿ ಎಂಕಲ್ ನಲ್ಪ ದುಂಬು ರಡ್ಡು ಮಲ್ಲ ಆದಿತ್ತಾನೆ ಅಂಚಿನಾನೆ ರಡ್ಡು ಶೋಕ್ ಉಂಡು ಬಾರಿ ಶೋಕು ಮಿಲ್ಕಿ ಕೋಯಿ ಎಂಕಲ್ ದುಂಬು ಸಾಂಕದಿತ್ತಾನೆ ಬಾರಿ ಶೋಕ್ ಉಂಡು ಮಲ್ಲ ಆಪುಂಡು ಬಾರಿ ಶೋಕದ ಮೀನು ಕೋಯಿ ಅದಂದಲ್ಲ ಸೊ ಕೋಯಿ with orange ಕಲರ್ದ ಸೊ ಕೋಯಿ ಕಲೆಕ್ಷನ್ ಹ್ಞೂ ಖುಷಿ ಇದೆ ಜೋಕ್ಲೇಬರ್ ವರ್ಬಿನ ಅಡ್ಡ ಪ್ಲೇಸ್ ಸೊ ಬೈಯದ ಬರ್ತು ಅಂಜೆ ಟೈಮ್ ಪಾಸ್ ಅವು ಪೂರ ಅಕ್ವೇರಿಯಮ್ದ ಮಸ್ತ್ ಒಂದು ಶೋಕ್ ಉಂಡು ಮೀನ್ದ ಪೂರ ಆರೆಂಜ್ ಕಲರ್ ಫಿಶ್ ಬಾರಿ ಶೋಕ್ ಉಂಡು ಕೋಯಿ ಒಂದು ಮಲ್ಲ ಆಪುಂಡು ಎಂಕೆಲ್ಲ ತೂದಿತ್ತ ಲಾಂಗ್ ಟೈಲ್ಡ್ ಕೋಯಿ ಪೂರ ಅಡ್ಡ ಉಂಡು ಲಾಂಗ್ ಟೈಲ್ ಪೂರ ನಟೆ ಉಂಡು ಲಾಂಗ್ ಟೈಲ್ ಶೋಕ್ ಶೋಕ್ ಉಂಡು ಕೋಯಿ ಎಂಕೆಲ್ಲ ನಾವೆಲ್ಲ ಇತ್ತು ಫಸ್ಟ್ ಮೀನು ಪೂರ ಇತ್ತ ಅಂತ ಕಮ್ಮಿ ಇತ್ತ ನಮ್ಮ ಸಾಂಗೊಂದು ಎಂದಟ್ಟು ಕ್ಯಾಟ್ ಫಿಶ್ ಉಂಡು ಸೊ ಕ್ಯಾಟ್ ಫಿಶ್ ಕ್ಯಾಟ್ ಫಿಶ್ ಎಂಕೆಲ್ಲ ನಾವೆಲ್ಲ ಇತ್ತು ಒಂದು ಅಂಡ ಇತ್ತಿಜಿ ಕ್ಯಾಟ್ ಫಿಶ್ ಅಂಡ ತೂತಾನ ಸೊ ಬಾರಿ ಶೋಕ್ ಉಂಡು ಕ್ಯಾಟ್ ಫಿಶ್ಲ ಮಸ್ತ್ ಉಂಡು ಕ್ಯಾಟ್ ಫಿಶ್ ಕಾರ್ನರ್ ಪೂರ ಉಂಡು ತುಲ ಕ್ಯಾಟ್ ಫಿಶ್ ಏ ಬಲಿ ಪೋಚಿ ತುಲ ಅಂದು ಶೋಕ್ ಉಂಡು ತುಲ ಕಲರ್ ಕ್ಯಾಟ್ ಫಿಶ್ ಕಲರ್ ತುಲ ಎಷ್ಟು ಶೋಕ್ ಉಂಡು ಫಿದೆ ಬಿಡ್ಬಿಟ್ಟಿದೆಯಾ ಸೊ ಮೀನು ಲೈಟ್ ಮನ್ಪುನಕುಲು ಪೂರ ಬಲ್ಲೆ ಅದು ಶೋಕ್ ಉಂಡು ತೂವಲಿ ತುಂಬ ನೆಕ್ಸ್ಟ್ ಅಲ್ಲ ಅಲ್ಲ ಅಷ್ಟ ಎಂತ ಹೇಳ್ತಾರೆ ಇದಕ್ಕೆ ಮರೆತು ಬಂಡ ಕೆಂಚಿನ ನಾನು ಪನ್ಪೇರು ಹಾಂ ನೈಟ್ ನೇಮ್ ಪಾಡ್ದೋಡು ಡಿಟೇಲ್ ಅಂತ ಪಾಡ್ದು ರೆಡ್ ಆಯ್ತು ನಲ್ಲ ಸೊ ಎಂಕಲೆಗ್ ಒಂದೇ ಪುದರ್ ಮರೆತು ಬಂಡ ಎಂಕ್ ತೂತ ಅಂದಿಲ್ಲ ಆ್ಯಂಡ್ ಮರೆತು ಬಂಡು ಇದಕ್ಕೆ ಏನೋ ಹೇಳ್ತಾರ ನನಗೆ ಮರ್ತೋಯ್ತು ಈಗ ನಾನು ಗೊತ್ತಿರೋ ಕಮೆಂಟ್ ಅನ್ಲಿಲ್ಲ ಆ್ಯಂಡ್ ಗೊತ್ತು ಪುಣ ಆಲ್ಮೋಸ್ಟ್ ಬರೋ ಇಲ್ಲ ಸೊ ಎಂಕೆಲ್ಲ ತೂತ ಬಟ್ ಇನ್ನು ನೆನಪು ಒಂದಿಜ್ಜೆ ಎಂಕ್ ಫಸ್ಟ್ ರೆಡ್ ಕಂತಿತ್ತ ಬಟ್ ಎಂಕಲ್ ನಾವು ಬದುಕಿಜೆವು ಸೊ ಅಂಚಿನ ಮೀನು ಇತ್ತನೆ ಎಂದಲ್ಲ ಎಂದು ಏಕಾಡ್ದಾನೆ ಸೇಮ್ ಅಂಚಿನಾನೆ ಪಂಪ್ ಮಾತ್ರ ಮಲ್ಲ ಮಲ್ಲ ಪಾಡ್ದಿರು ಆಕ್ಸಿಜನ್ದ ಫಿಲ್ಟರ್ಲ ಒಂದುಂಡು ಫಿಲ್ಟರ್ ಪಾಡ್ದಿರು ಮಲ್ಲ ಉಂಡು ಪಂಪ್ ದಾನೆ ಬಾರಿ ಶೋಕ್ ಉಂಡು ಸೊ ಎಲ್ಲೆಲ್ಲಿ ಮೀನು ಪಾಡ್ದಿರು ಇದಕ್ಕೆ ಎಂಜ ಅನ್ಪಿರ್ಬೇಕು ಎಲ್ಲಿಯ ಗೌರಮ್ಯ ಅಂಚೆ ನಾನು ಉಂಡು ಇದಕ್ಕೆ ಅಂತ ಹೇಳ್ತಾರಲ್ಲ ಗೌರಮ್ಯ ಅಂತ ಹೇಳ್ತಾರೆ ನೋಡಿ. ಇದು tin foil so tin ಫಾಯಿಲ್ದ collection. So tin foil ಎಂಗಲ್ ರಡ್ಡ್ ಇತ್ತುಂಡು ಬಾರಿ ರಿಟರ್ನ್ ಬಾರ್ ಅಜ್ಜಿ tin foil collection ಬಾರಿ ಶೋಕ್ ಉಂಟು ಟಿನ್ ಫಾಯಿಲ್ದ ಎಂಕಲ್ ಎತ್ತುಂಡು ಮಾತ್ರ ಅಂತ ಅಗ್ರೆಸಿವ್ ಫಿಶ್ ಅಂಚ ಸೊ ಪೂರ ಇಕ್ಲ ಸಂಕ್ರ ಅಂತ ಜಾಗ್ರತೆ ಪೋಡುಂಡು ಲಾಗಿಂಡು ಪಿದಾಯ್ಪುರ ಲಾಗಿಂಡು ಅಂತ ಎಂಡ್ ಎತ್ತುಂಡು ಮೀನು tin foil. So tin foil collection ದುಂಬೋನಿಲ್ಲ. Oscar ಎನ್ನ ಫೇವ್ರೇಟ್ ಎಂಡ ಎತ್ತಿನೇ ಫಿಶ್ ಅಂಡ ಎಂದು ಕಲರ್ಡ್ ಇತ್ತಿச்சு ಮಾತ್ರ ಎಂಡ ಅಲ್ಬೈನ ಇತ್ತುಂಡು ಆರೆಂಜ್ ಕಲರ್ಡ್ ಶೋಕ್ ಇತ್ತುಂಡು. ಸೊ ಆಸ್ಕರ್ ಎನ್ನ ಫೇವ್ರೇಟ್ ಫಿಶ್ ಮಸ್ತ್ ಇಷ್ಟದ collection. Next time ದೆತ್ತೊಂಡ ಕೂಡ ಆಸ್ಕರ್ ದೆತ್ತ ನೋಡು ಅಂಚ ಎಡ್ಡ fish Oscar fish ನಾನು ಮಸ್ತ್ ಲೈಕ್ ಬಂದ ಫಿಶ್ ಆಸ್ಕರ್. ಇದಕ್ಕೆ ಸಿಕ್ಲಿಡ್ಸ್ ಏನೋ ಹೇಳ್ತಾರೆ ಸಿಕ್ಲಿಡ್ಸ್ ಅದ ಬಂದು ಬೇರೆ ಚಿಕ್ಲಿಡ್ಸ್ ಸಿಕ್ಲಿಡ್ಸ್ ಸಿಕ್ಲಿಡ್ಸ್ ಅದನ್ನು ಬಂದು ಬೇರೆ ಆಫ್ರಿಕನ್ ಸಿಕ್ಲಿಡ್ಸ್ ಅದನ್ನು ಬಂದು ಬೇರೆ ಸಿಕ್ಲಿಡ್ಸ್ ಅದನ್ನು ಬಂದು ಬೇರೆ. ಸೊ ಮೊಕಲು ಇನ್ಫಾರ್ಮೇಷನ್ ಇಟ್ಟು ಪಾಡ್ದೋಡಿಯ ಅವು ಪಾಡ್ದು ಎಡ್ಡೆ ಆಯ್ತು. ಹ್ಞೂ ಇದಕ್ಕೂ ಏನೋ ಗೌರಮ್ಮಿ ಏನೋ ಹೇಳ್ತಾರೆ ಸಣ್ಣದು ಅದರಲ್ಲಿ ತುಂಬ ವೆರೈಟಿ ಇದೆ ಅಲ್ಲ. ಸೊ ಆಶೆ ಒರಿಯ ಬೋಚಿ ಬಲ್ಲ ಒಂದು ಒಟ್ಟಿಗೆ by black gold fish ಅಂತ ಬ್ಲ್ಯಾಕ್ ಗೋಲ್ಡ್ ಅದೊಂದು black gold black gold ಅಂತ black gold fish ಏನೋ ಬಂದು black gold fish ಒತ್ತುಲೆ black gold fish black gold fish ಅಂಚೆನೆ ಆಸ್ಕರ್ಡು ಬ್ಲ್ಯಾಕ್ ಆಸ್ಕರ್ ಬಾರಿ ಶೋಕ್ ಉಂಡು ಇಂಕ ಆಸ್ಕರ್ ತೂಯಿನ ಬುಡ್ರೆ ಮನಸ್ಸೇ ಅಪ್ಪುಜಿ. ಸೊ ಆಸ್ಕರ್ ಬಾರಿ ಶೋಕ್ ಉಂಡು ಆಸ್ಕರ್ದು ಮಸ್ತ್ ಕಲೆಕ್ಷನ್ ಉಂಡು. ಶಾರ್ಕ್ ಅದ ಬೇಬಿ ಶಾರ್ಕ್ ಶಾರ್ಕ್ದ ಕಲೆಕ್ಷನ್ ಕ್ಯಾಟ್ ಫಿಶಾ ಶಾರ್ಕಾ ಅಂತ ನಾನು ಕ್ಲೀನ್ ಬಂದೋಡು ಮಕ್ಕಳು ನೆಟ್ ಬರೀತೋಡಿ ಮಕ್ಕಳು ಇನ್ಫಾರ್ಮೇಷನ್ ಬರೀತಿದ್ದೀರು ಇನ್ಫಾರ್ಮೇಷನ್ ಪಾಡ್ದೋಡು. ಆಸ್ಕರ್ ಗೊತ್ತಿಲ್ಲ ಆಸ್ಕರ್ ಅಂತ ಮಲ್ಲ ಸೈಜ್ ಉಂಡು ಆಸ್ಕರ್ ಅಂತ ನನ್ನ ಫೇವ್ರೇಟ್ ಭಾರಿ favourite fish red Oscar ಭಾರಿ ಶೋಕದ ಫಿಶ್. ಪ್ಯಾರಟ್ ಅಂದುತ್ತಲ್ಲ ಕೋಯಿ ಮಲ್ಲ ಕೋಯಿಡ್ ಒಂದು ಮಲ್ಲ ಸೈಜ್ದ ಕೋಯಿ ನೈಟ್ ಪೂರ ಸಕ್ಕರೆ ಕಟ್ ಮಾಡಿರು. ಸೊ ಕ್ಲೀನ್ ಅನ್ಬಿಡು ಅನ್ಬೇರು ನೀರು ಪೂರ. ಸೊ ಒಂದು ಕೋಯಿ ಇದು parrot mostly parrot ಹೇಳ್ತಾರಲ್ಲ ಪ್ಯಾರಟ್ ಗೋಲ್ಡ್ ಅಲ್ಲ ಪ್ಯಾರಟ್ ಇದು ಪ್ಯಾರಟ್ ಹಾಂ ಪ್ಯಾರಟ್ ಹೇಳ್ತಾರೆ ಪ್ಯಾರಟಲ್ಲಿ ಆರೆಂಜ್ ಇದೆ parrot. So parrot collection ಅಂಚೆನೆ ದುಂಬತ್ತು ಮಲ್ಲ ಕೋಯಿ ಉಂಡು ಜಪಾನಿ ಕೋಯಿ ಬಾರಿ ಶೋಕ್ ಉಂಡು ಸಿಂಗಲ್ ಬಾರಿ ಶೋಕ್ ಉಂಡು ಮಲ್ಲ ಪುಣ ಉಂಡು ಬಾರಿ ಶೋಕದ ಕೋಯಿ ಮೀನು ಪಾಡ್ದೇರು. ಸೊ ಕೋಯಿ ಬಾರಿ ಶೋಕ್ ಉಂಡು ಕೈ ಕೋರ್ ಪುಣದ ಅಯ್ಯೋ ಸಾರಿ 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 ಏಕಲ್ ಹೊಡೆ ಎಡಕ್ಕೆ ನೂರು ನೀನು ತಾಗಣ ಕೈ ಪಾಡೊಚ್ಚು ಅಂತಲೇ ಹೌದಲ್ಲ ಮಲ್ಲ ಶಾರ್ಕುದಿಲ್ಲ ಮಲ್ಲ ಶಾರ್ಕ್ ಮಲ್ಲೆ ಬಾಬಾ ಏ ಚಿನ್ನು ಶಾರ್ಕುದಿಲ್ಲ ವಿನಯ ವಿನಾಡ್ ಎತ್ತನದ ನಾನು ವಿನಯನವರು ಅಲ್ಲ ವಿನಯನವ್ರದ್ದು ಇತ್ತು ನನ್ನ ಭವನಕಲ್ನೆಲ್ಲ ಹೊಡಿತೀನಿ. ಸೊ ಒಂದೆರಡು ಮಲ್ಲ ಅದಿತ್ತು ಶಾರ್ಕ್ ಬೇರೆ ಶೋಕ್ ಮೀನು ಏರಾಗ್ಲ ಅದಲ್ಲ ಅಚ್ಚುಂದು ಇಜ್ಜಿಂದಟ್ಟು ಖರ್ಚಿಜ್ಜಿ ಶೋಕುಡು ಸಾಂಕುಲ್ಲ ಕಮ್ಮಿ ಖರ್ಚಿಡು ಮಲ್ಲ ಆಪಿನ ಮೀನು ಟಬ್ಬು ಮಾತ್ರ ಒಂಜಿ ಶೋಕುಡು ಮಲ್ಲದ ಬೋಡು ಜಾಸ್ತಿ ಖರ್ಚಿಜ್ಜಿ ಶೋಕುಡು ಬೇಲೆ ಪೋಲಿ ಅಂದರೆ thank you ಗೊತ್ತಿಜ್ಜಿ ದಾದ ಅಂದೆ. ಸೊ ಸಿಕ್ಲಿಡ್ಸ್ ಕೂಡ ಆಫ್ರಿಕನ್ ಸಿಕ್ಲಿಡ್ಸ್ ಅದನ್ನು ಸಿಕ್ಲಿಡ್ಸ್ ಯಾವುದು ಆಸ್ಕರ್ ನನ್ನ ಫೇವ್ರೇಟ್ ಅದ Oscar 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 red Oscar ಎಂಚಿನ ಹಾಕಿ ಬ್ಲಡ್ ರೆಡ್ ಎಂಜ ಬಂದು ಬೇರದ ಭಾರಿ ಶೋಕುಂಡು ಆಸ್ಕರ್ ನನ್ನ ಹತ್ರ ಇದ್ದು ಸೇಮ್ ನೋಡು ಎಂಕಲ್ಡ ಸೇಮ್ ಒಂದು ಎಂಚಿತ್ತುಂಡು ಆರೆಂಜ್ ಅಲ್ಬೈನ್ ಆಸ್ಕರ್ ಎಂಡ ಭಾರಿ ಶೋಕಿತ್ತುಂಡು ಒಂಜಿ ಆಸ್ಕರ್ ಒಂಜಿ ಅಂಚಿ ಉಂಡು ತೋಜೊಂದು ಇಜ್ಜಿ. ಸೊ ಅಕ್ವೇರಿಯಂ ಪೂರ ಕ್ಲೀನ್ ಅಲ್ಲ ಅಂತ ಬಂದಿದೆ. ಸೊ ಒಂದೇ ಡಿಸ್ಪ್ಲೇ ಅಂತ ಕ್ಲೀನ್ ಇತ್ತು ನಲ್ಲ ಶೋಕುಂಡು ಆಸ್ಕರ್ ಭಾರಿ ಶೋಕುಂಡು ಹಿಂಗೆ ಆಸ್ಕರ್ ಅಂತ ಬಿಟ್ರೆ ಮನಸ್ಸು ಇಜ್ಜಿ ಕೊಡೋಲ್ಲ ಒಂಜಿ ಸಾಂಗ್ ಕೊಡೋದುಂಡು ಆಸ್ಕರ್. ನೆಕ್ಸ್ಟ್ ಒಂದು ಆಸ್ಕರ್ ಸಾಕಬೇಕು. ಕೋಯಿಯಲ್ಲಿ ಬೇರೆ ಟೈಪ್ ಅಲ್ಲ ಇದು ಗೋಲ್ಡ ಕೋಯಿ ಸೊ ಕೂಡ koi collection long tail long tail koi ಇದು ಟಿನ್ ಫಾಯಿಲ್ ಅದ ಇದು ಟಿನ್ ಫಾಯಿಲ್ ಅಂತ ಟಿನ್ ಫಾಯಿಲಲ್ಲಿ ಅಲ್ಲ orange orange tail ಎಂಜ ಬಂದು ಟಿನ್ ಫಾಯಿಲ್ ನಿಕ್ಲ ಫಾಟೋ ದಿಕ್ಕಿದ್ದಲ್ಲ. So tin foil ಒಂದು ರಡ್ಡುಲ್ಲ ಒಂದು ಊಟಿದ ಹೋದ ಅದಲ್ಲ ರಡ್ಡು ಜೋಕಲ್ಲ ಅವ್ರ ಮನೆ ಅವ್ರ ಬಾರಿ ಖುಷಿಟಲ್ಲ ಇರ್ನೆಟ್ರೆ ನಮ್ಮ ತುಂಬ ಒಂದಿಲ್ಲ ಬಲ್ಲ ನೆಕ್ಸ್ಟ್ ಬೈ ಬಲ್ಲ ಐಟ್ ದಾಲ ಉಂಡುದಿಲ್ಲ ಅಲ್ಲ ವೈಟ್ದ ಶಾರ್ಕ್ ಉಂಡಿಯಾ ಬಲ ವೈಟ್ ಒಂಜಿ ಮಲ್ಲ ಶಾರ್ಕ್ ಉಂಡು ಬಲೆ. So white shark ಉಂಡು ಬಾರಿ ಶೋಕ್ ಉಂತುಲೆ ವೈಟ್ ಶಾರ್ಕ್ ಮಲ್ಲ ಶಾರ್ಕ್ ಬಾರ್ದು. So white shark ಶೋಕ್ ಅಂತಲ್ಲ ವೈಟ್ ಶಾರ್ಕ್ ಅಂದರ್ದ ಮಲ್ಲ ಆಪುಂಡು ನಮ್ಮ ಅಲ್ಪ ತೂದಿತ್ತದ ಅಂದರ್ದ ಮಲ್ಲ ಮಲ್ಲ ಆತನದ ಬಾರಿ ಶೋಕ್ ಉಂಡು ಮಾತ್ರ ಅಂದ್ರೆ ತಾಂಕೋಟಾಂಡಲ ಮಲ್ಲ tub board white shark ಬಾರಿ ಶೋಕ್ ಉಂಡು ಇದು ಸೇಮ್ ಅದ ಯಾಕಂದ್ರೆ ಮಿನಿ ಗೌರ ಮಿನಿ ಅನ್ಪೇರು ಯಾಕೆಂಚ ನಾನು ಪನ್ಪೇರು ಹೆಂಗೆ ಗೊತ್ತಿಜ್ಜಿ ಗೊತ್ತಿದ್ರೆ ಆಗಲಿ ಕಮೆಂಟ್ ಅನ್ಪ್ಲೆ ಇಂದು ದಾದ ಕೋಯ್ಯ ಇನ್ನು ಹೆಂಗೆ ಗೊತ್ತಿಜ್ಜಿ ದಾದ ಕೋಯ್ಡ ಕೋಯ್ ಅದು ಪರ್ಲೆ ಅವು ಕೋಯ್ ಅದು ಬೋಡು ಬೆತ್ತ ಬೆತ್ತ ಉಂಡಾಯ್ತು ದೊಡ್ಡ ಸಕರ್ cat fish lover ನಕ್ಲೆ ಬಾರಿ ತೀರ ಬಾರಿ ಖುಷಿ ಅವು gold gold fish gold fish lover ನಕ್ಲು ಮಸ್ತ್ ಜನ ಇದೆ so gold fish ದೊಡ್ಡ collection gold fish the gold fish ಬಾರಿ ಕಲೆಕ್ಷನ್ ಉಂಟು ಸೊ ನೆಕ್ಸ್ಟ್ ದುಂಪೋಯ್ ಎನ್ನ ಕೂಡ ಫೇವ್ರೇಟ್ ಬರ್ತಾನೆ ಆಸ್ಕರ್ ನನ್ನ ಫೇವ್ರೇಟ್ ಆಸ್ಕರ್ ಬರ್ತಾನೆ ಸೊ ಆಸ್ಕರ್ ನಂದು ಬುಡ್ರೇನೆ ಅಪ್ಪುಜಿ ಚಿನ್ನ ಕೈತಲ್ ಬಲ್ಲೆ ಅಲ್ಲ ಕೈತಲ್ ಬರ್ಪುಂಡು ಅವು ತೂಲಗೆ ಕೈತ ಕೈತಲ್ ಬರ್ಪುಂಡು ತೂಲಗೆ ಅವು ಕೈತಲ್ ಬರ್ಪುಂಡು ತೂಲಗೆ ಕಿಸ್ಕೊರ್ಪುಣದ ಆಸ್ಕರ್ ಕಿಸ್ಕೊರಲ್ಲ ಎಡೋಣದ ಆಸ್ಕರ್ ಬಾರಿ ಶೋಕ್ ಅದ ಆಸ್ಕರ್ ಬಿಟ್ರೆ ಮನಸ್ಸೇ ಹೆಜ್ಜಿ ನನ್ನ ಪೋಯ್ ನಾನು ಪೋಯ್ ನಮ್ಮ ಪೋಯ್ ಒಂದು ಒಂದು ಕೋಯ್ದಾಳೆ ಬ್ರೋ ಪೋಯ್ ಪೋಯಿಂಡು ಅಂತ ಮಲ್ಲ ಅಲ್ಲ ಉಂಡ ಆ ಸೈಡ್ ಉಂಡು ಪೋಯ್ ಬಲ್ಲಿ ಪೋಚಿ ಬಲ್ಲಿ ಪೋಚಿ ಮೆಲ್ಲನೆ ಪೋಯ್ ಮೆಲ್ಲನೆ ಪೋಯ್ಯ ಬಾಬು ಪೂರ ತುಕ್ಕ ಅಂದೆ ಅವು ಖಾಲಿ ಆವಾಗ ತಿಕ್ಕೋಚಿ ಬಲೆ ಮೆಲ್ಲನೆ ಪೋಯ್ ಸೊ ವೈಟ್ ಕೋಯ್ ಕಲೆಕ್ಷನ್ ಇದ್ದಾರಾ ಆ ಸೈಡ್ ಹೋಗುವ ಹಾಂ ಟನೆಲ್ ಸೊ ಟನೆಲ್ಗೆ ಎಂಟ್ರ್ ಅವನಿಲ್ಲ ಸೊ ಈ ಸರ್ತಿದ ಅಂದು main attraction tunnel so ಮಸ್ತ್ ಜನ ಒಳ್ಳೆಯರು ಟನೆಲ್ದಲ್ಲ ತೂಕ ಜಸ್ಟ್ ಓಪನ್ ಆಯ್ನಾತೆ ಒಂದು 5 ಗಂಟೆ ಅವನುಂಡು ನಾಲ್ಕು ಧರ್ಮ ಮುಟ್ಟುಂಡು ಬರಲಿ ಬರೋಲ್ಲ ಸೊ ಕುಡ್ಲದಕ್ಲಿಗೆ first experience new experience ತೂಕ ಎಂಚ ಉಂಡು ಟನೆಲ್ ಬಂದು ಸೊ ಬೇರೆ ಕಡೆ ಕೂಡ ತೂದುಪೇರು ದುಬಾಡಿ ತಿನ್ನಕ್ಲು ಬ್ಯಾಂಗ್ಳೂರು ಬಾಂಬೆ ಬಂದು ಇಪ್ಪರ್ಲೇವು ಕೇಂದಾನು ದುಬಾಡಿ ಉಂಡು ಬಾಂಬೆ ಉಂಡು ಒಂದು ಸೊ ಬ್ಯಾಂಗ್ಳೂರ್ಲ ರೀಸೆಂಟ್ ಆತ ಉಂಡು ಬರೋದಿಲ್ಲ ಸೊ ಮೂಲ ಗೊತ್ತಿಚ್ಚು ದಾಲ ಅಂತಾರೆ ಸೊ ಟನಲ್ ಹಾಂ ಸೊ ಶೋಕ್ ಆತನು ಟನಲ್ ಮಲ್ಲ ಮೀನುಂಡು ಟನಲ್ದಲ್ಲ ಡಿಸೈನ್ಲ ಶೋಕ್ ಬಂದಿದೆ ಟನಲ್ದಲ್ಲ ಮಿತ್ರದ ಪೂರ ಮೀನು ನೇಪಲ್ ತೇರು ತಿಕ್ಕುದು ಸೊ ಇತ್ತು ತೇರು ತಿಕ್ಕುದು ಸೊ ಸಕ್ಕರ್ ಕ್ಯಾಟ್ ಉಂಡು ಮೀನು ಪೂರ ಜಾಸ್ತಿ ಮಿತ್ತೆ ಹೋದು ನಾವು ಹೌದಾ ತಿರ್ತಿರ್ ಸೈಡ್ ಸೈಡ್ ಮಿತ್ತು ಬಂದು ಮಲ್ಲ ಮಲ್ಲ ಮೀನು ನಿಖಲ್ ಅದೇ ಅಂತೆ ಒಟ್ಟಿಗೆ ಅಂತೆ ನಿಖಲ್ ಅಷ್ಟೇ ಅಂತಲೇ ಸೊ ಟೀಮ್ ಅಂತ ಡಾರ್ಕ್ ಬರೋದುಂಡ ಒಳ್ಳೆ ಜೊತೆ ಸೊ ಕೋಯಿ ಕಲೆಕ್ಷನ್ ವೈಟ್ ಕೋಯಿ ಮಸ್ತ್ ಉಂಡು ಸೊ ವೈಟ್ ಕೋಯಿ ಮಿಲ್ಕಿ ಕೋಯಿ ಮಸ್ತ್ ಶೋಕ್ ಉಂಡು ಮಿಲ್ಕಿ ಕೋಯಿ ಕಲೆಕ್ಷನ್ ಮಿಲ್ಕಿ ಕೋಯಿ ಮಸ್ತ್ ಉಂಡು ಸಾ ಸೊಕರ್ ಕಟ್ ತಿನ್ನೊಂದುಂಡು ಅದು ಸೊ ಸೊಕರ್ ಕಟ್ ಮೂಲ ಒಂಜಿ ಬೇಲೆ ಅಂತಂದುಂಡು ಅವು ತಿನ್ನೊಂದುಂಡು ಡೆಡ್ ಫಿಶ್ ಅಂತ ತಿನ್ಬೋದು ಮೇನ್ ಅಟ್ರಾಕ್ಷನ್ ಉಂದು ಆಯ್ತಾ ಬೊಕ್ಕಪುರ exhibition so tunnel ಏತುಂಡು ಉಪ್ಪು ಶೋಕ್ ಆದ ಅವು ಅಂಟದಿನಿ ಕೋಟಪುರ ತಿರ್ತು ಮುಲ್ಪ ಶಾರ್ಕ್ ಪುರ ಉಂಡದು ಇಡಮುಂಟ ಬತ್ತಿತ್ತು ತಿರ್ತಿಡೆ ಒಂದೆಡ್ತು ಅದ ಸೊ ಟನಲ್ ಒಂದು ಶೋಕ್ ಆತಂಡು ಕುಡ್ಲದ ನ್ಯೂ ಎಕ್ಸ್ಪೀರಿಯನ್ಸ್ ಕುಡ್ಲದ ಅಟ್ಲಿಗೆ ಆಕ್ಟೋಪಸ್ ರಿಯಲ್ ಆಗ್ತದೆ ಮಲ್ಲೊಂಜಿ ಪಾಕು ಮಿಸ್ ಆಂಡು ಪಾಕು ಮಾಡಿದ್ರಲ್ಲ ಇನ್ನು ಪಾಕು ಒಂಜಿ ಶೋಕ್ ಉಂಡು ಪಾಕುದ ಕಲೆಕ್ಷನ್ ಮಸ್ತ್ ಉಂಟು ಪಿರೋನದ ಪಾಕು ಅದ ಪಾಕುದು ಪಾಕು ಕಲೆಕ್ಷನ್ ಉಂಟು ಉಂಡು ಪಾಕು ಅದ ಪಿರೋನದ ಪೂರ ಆ ಸೈಡ್ ಉಂಟು ಬಲೆ ಪೋಯ್ ಮೂರು ಶಾರ್ಕ್ ಪೂರ ಪಾಡ್ತೀವಿ ಎರಡು ಶಾರ್ಕ್ ಉಂಟು ಬಾಬಾ ನೋಡ ಅವ್ನು ಸ್ವಲ್ಪ ಎಲ್ಲ ತೆಗಿಲ್ಲ ಇವನ್ ತೆಗಿಲ್ಲ ಅಲ್ಲ ಪಾಪದ್ದು ಬಾಬು ಸೆಲ್ಫಿ ಅಲ್ಲ ಲೈಟ್ ಹಾಕೊಂಡುಂಡದ ಫುಲ್ ಶಾರ್ಕ್ ತಾನೆ ಪಾಡ್ದಿರೋದು. ಅಪರ್ಣೊಂದು ಇಲ್ಲ ನಿಮಗೆ ಮೀನು ಈಗ ಜೀವದಲ್ಲಿ ಇರೋ ತೆಗೆಯೋದು, ಸತ್ತರದ್ದು ಇದು ತೆಗೆಯೋದಿಲ್ಲ. ಕ್ಯಾಟ್ ಫಿಶ್ ತುಲ ಮಲ್ಲ ನಾ ಮೊದಲು ಆಶು ಮೊದಲು ಮಲ್ಲ ಮಲ್ಲ ತುಲ ಮಲ್ಲ ಮಲ್ಲ ಉಂಡದ ಸುಮಾರು ಮಲ್ಲ ಉಂಡು ಆಶು ಹೌದಿಲ್ಲ ವೇಸ್ ಮಲ್ಲ ಕ್ಯಾಟ್ ಫಿಶ್ ತುಲ ಮಲ್ಲ ಉಂಡಿಯಾ ಅದ ಸುಮಾರು ಉಂಡದ ಸುಮಾರು ಕ್ಯಾಟ್ ಫಿಶ್ ಮಾಡ್ತಾರೆ. ನೆಟ ಖಾಲಿ ಉಂಡು ನನ್ನ ಪಾಡೋಡ ಆತೆ ನಾನು ಫಿಶ್ ಪಾಡ್ದಿದ್ದೀರ ಅವೇ ಪಾಡ್ದಿ ನಾನು ಆತೆ ಅಥವಾ ತಿನ್ಕೊಂಡು ಪಾಡ್ದಿದ್ದೀರ ಅವೇ ಆಯ್ತಾ ಕ್ಯಾಟ್ ಫಿಶ್ ಅದ ಅವ ಬ್ಲ್ಯಾಕ್ ಉಂಡು ಉಂಡು ಮಲ್ಲದ್ರ ಒಂದು ಒಂಜಿ ಅಲಿಗೇಟರ್ ಗ್ಯಾರ್ ಅಂಜೆ ಬಂದು ಅವೇ ಆಯ್ತಾ ಗಾರ್ ಫಿಶ್ ಅಲಿಗೇಟರ್ ಅಂಜೆ ಅಲಿಗೇಟರ್ ಗ್ಯಾರ್ ಅವೇ ನಾನು ಅದ ಅವೇ ನಾನು ಮಲ್ಲ ಅದ ಅಲಿಗೇಟರ್ ಫಿಶ್ ಅಲಿಗೇಟರ್ ಗಾರ್ ಅಂತ ಹೇಳ್ತಾರೆ ಅಲ್ಲ ಗಾರ್ ಅಲ್ಲ ಅದೇ ಅಲಿಗೇಟರ್ ಗಾರ್ ಸಾರಿ. ಕ್ಯಾಟ್ ಫಿಶ್ ಒಂದು ಮಲ್ಲ ಕಲರ್ದ ಬಾರಿ ಶೋಕ್ ಉಂಡು. ಟನಲ್ ಅಷ್ಟೇ ಅಂತಲ್ಲ ಟನಲ್ ಆತೆ ಅದ ಅಲಿಗೇಟರ್ ಗಾರ್ ಅವು. ಸೊ ಟನಲ್ ಪಾಸ್ ಆಯ ಅಂಕಲ್ನ ಟನಲ್ ಹೆಚ್ಚು ಒಂದು ಈ ಸೈಡ್ ಬರೋದು ಟನಲ್. ಸೊ ಟನಲ್ ಪಾಸ್ ಆಗ್ಬೇಕು ಅಲಿಗೇಟರ್ ಗಾರ್ ಕೂಡ ಅಂದು ಆಯ್ತಲ್ಲ ಅಲಿಗೇಟರ್ ಗಾರ್ ಅವಳಿತ್ತನದ ಗಾರ್ ಅಲ್ಪ ಜೇದಿತ್ತು ಹಾಂ ಅವಳು ಜೇತಿತ್ತು ಮೂಲ್ತಿಲ್ಲ ಶೋಕೊಂಡು. ಸೊ ಫಿಶ್ ಲವರ್ಸ್ ಪೂರ ಬಲ್ಲೆ ಸೊ ನಿಮ್ಮ ಕಲೆಕ್ಷನ್ ಶೋಕೊಂಡು ಇಲ್ಲ ಅಲಿಗೇಟರ್ ಶೋಕೊಂಡು ಬೈಟ್ ಮಂದು ಶೋಕೊಂಡಲ್ಲ ಗಾರ್ ಅದು ಮಾಡ್ತದೆ ಇದು ಒಳ್ಳೆ ಸಿಕ್ಕಿದೆ. ಚಿನ್ನ ಅಲಿಗೇಟರ್ ತುಲ ಇಲ್ಲ ಅದಕ್ಕೆಲ್ಲ ಬರ್ಚಾ ಯಾರು ಬೊಕ್ಕ ಅವೇನೆ ಸ್ಕ್ರೀನ್ ಶಾಟ್ ಹಾಕೋ ಬಲ ಶೋಕೊಂದ್ಲಿ ಬೇಗ ಆಶು ತುಲ ಚಲೋ ಪೋಯ್. ಸೊ ಎಡಮುಟ್ಟ ಅಕ್ವಾಟಿಕ್ ಟನಲ್ ಮುಗಿಂಡು. ಸೊ ನೆಕ್ಸ್ಟ್ ಎಕ್ಸಿಬಿಷನ್ ತೊಗೊಂಡು ಬರ್ಕ ಪೋಯ್.